ಸೋಲ್ಮೆಲು ನಮ್ಮಕುಡ್ಲ ತುಳು ವಾರ್ತೆದೇವರ ನೂತ ರಡ್ಡು ಶಾಖೆಲು ಉಪ್ಪುನ ಭಾರತ್ ಬ್ಯಾಂಕ್ದ ಒಟ್ಟು ವ್ಯವಹಾರ 17,700 ಕೋಟಿಡ್ಲ ಕಡತದನೆಂದು ಭಾರತ್ ಬ್ಯಾಂಕ್ ಕುಡ್ಲ ಹಂಪನಕಟ್ಟೆ ಶಾಖೆದ ಮ್ಯಾನೇಜರ್ ನವೀನ್ ಕುಮಾರ್ ಎಸ್ ಪೂಜಾರಿ ಪಂತೇರು ಸೋಮವಾರ ಬ್ಯಾಂಕ್ದ 44ನೇ ವರ್ಷದ ಸಂಸ್ಥಾಪನಾ ದಿನಾಚರಣೆದ ಪುರ್ತುಡು ಆರು ಪಾತೇರಿರು. ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ದ 44ನೇ ವರ್ಷದ ಸಂಸ್ಥಾಪನಾ ದಿನಾಚರಣೆ ಸೋಮವಾರ ಬ್ಯಾಂಕ್ದ ಹಂಪನಕಟ್ಟೆ ಶಾಖೆ ನಡೆತಂಡು ಕೇಕ್ ಕತ್ತರಿಸಿದ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರು. ಬ್ಯಾಂಕ್ದ ಗಿರಾಕಿಲೈನ ಶಂಕರ್ ಸುವರ್ಣ, ಮಾಧವ ಸುವರ್ಣ, ಜಯಕುಮಾರ್, ದಾಮೋದರ ಪಡುಬಿದ್ರೆ, ಹರೀಶ್ ಬಿ ಕರ್ಕೇರ, ಮಲ್ಲ ಬಿನ್ನೇರ ಆದಿತ್ಯರು ಬಿನ್ನೇರು ಪಾತಿರ್ದು ಭಾರತ್ ಬ್ಯಾಂಕ್ನ ಸುರುಮಲ್ತನ ಜಯಸಿ ಸುವರ್ಣರು ದೂರದೃಷ್ಟಿತ್ವ ಇತ್ತನಾರು ಪ್ರಾಮಾಣಿಕತೆ ಇತ್ತಂಡ ಅವಳು ಭಾರಿ ಎಡ್ಡೆ ಬುಳಿಚಿಲ್ ಸಾಧ್ಯಾಪಣು. ಕೇಂದ್ರದ ದುಂಬುದ ಮಂತ್ರಿ ಬಿ ಜನಾರ್ದನ ಪೂಜಾರಿ ಮಾರ್ಗದರ್ಶನಡು ಜಯ ಸಿ ಸುವರ್ಣ ಹಿಡಿದು ಕಟ್ಟದ್ನ ಈ ಬ್ಯಾಂಕ್ ಈತ್ ಬುಳಿಚಿಲ್ ಆಯರೆ ಅರೆನ ಪುಣೆಪಾಟಿಗೆ ಕಾರಣ. ಬ್ಯಾಂಕ್ನ ಸುರುಮಲ್ತಿನ ದಿನಕುಲು ಭಾರಿ ಕಷ್ಟ ಇತ್ತನಲ್ಲ ಇತ್ತೆ ಬ್ಯಾಂಕ್ ಎಡ್ಡೆ ಬುಳಿಚಿಲ್ ಆತನಂದು ಬಿನ್ನಿರು ಎಡ್ಡೆ ಬಯಕಿರು. ಸ್ವರ್ಗೀಯ ನಮ್ಮ ಜಯಸುವರ್ಣರು ಹರ್ನ ತಾಯಮುಡು ಜನಾರ್ದನ್ ಪೂಜಾರನ ಆಶೀರ್ವಾದೋಡು ನಂಗೆ ಮಸ್ತ್ ಬೆನಿಫಿಟ್ ತೆಗೆದನು. ನಮ್ಮ ಯಾಪಲ ಏತು ದುಂಬು ಪೋಡಲ ನಂಗೆ ಏರು ಸಾಯ ಮಲ್ದೇರ ಹಕಲೇನು ನಂಗೆ ನಿಗ್ಲೆಕ್ಟ್ ಮಲ್ಪೆರೆ ಆಪುಜಿ ಮರಪ್ಪೆರೆ ಆಪುಜಿ ಬೊಕ್ಕ ಏತ್ ನಮ್ಮಡ ಹಾನೆಸ್ಟಿ ಉಂಡ ಇನ್ನಿ ಆಲ್ ಇಂಡಿಯಾ ಲೆವೆಲ್ಡ್ ಬೇಯ್ಮಾನ್ ನಕುಲು ಮಸ್ತ್ ಜನ ಒಲ್ಲೇರು. ಹಾನೆಸ್ಟಿಗೆ ಇತ್ತಿನ ಡಿಮಾಂಡ್ ಬೇಯ್ಮಾನ್ ನಕಲಿಗೆ ಇಜ್ಜಿ ಆಯ್ನ ಹಿಡ್ದವ್ರೆ ನಮ್ಮ ಪ್ರಯತ್ನ ಬರ್ತದೆ ಈ ಭಾರತ್ ಬ್ಯಾಂಕ್ ಪೂರಾ ಭಾರತ ವರ್ಷೋಡು ಪೂರಾ ಕೋಡಿಡ್ಲ ಮಾಡೋದು ಪನ್ಪಿನ ಶುಭೇಚ್ಛೆ ಬಲ್ತಂದು ಜಯಣ್ಣೆ ನಮ್ಮ ಇಲ್ಲಾಡು ಬರ್ತದೆ ಸಾಧಾರಣ 1 ಗಂಟೆ ಮುಟ್ಟ ಇಲ್ಲಡಿತ್ತೇರು ಆ ಪಂತಿನ ಪ್ರಾರಂಭದ ದಿನದ ಕಷ್ಟ ಇಂಚಿನ ಬಣ್ಣನ ಗೌರ್ಮೆಂಟ್ ಆಫ್ ಇಂಡಿಯಾ ಕೂಡ ಒಪ್ಪಿಗೆ ಕೊಡ್ತು ಸ್ಥಾಪನೆ ಮಾಡ್ತಾರೆ. ಮಸ್ತ್ ಪೀಡನೆ ಮಾಡ್ತಿದ್ದೀರ ಗೌರ್ಮೆಂಟ್ ಆಫ್ ಇಂಡಿಯಾ ಅದಕ್ಕದ ಅದಾಗ ಮೇಲೆ ಕಣ್ಣೀರು ಬತ್ತ ಕಡೆಗೆ ಜನ್ನನ್ನಡ ಪಂಡ ಎನ್ನ ದೋಸ್ತಾರು ಎಲ್ಲಿರುಂಚ ಎಂಕ್ಲು ಇನಿಲ ಪಂಪ ಜನ್ನನೇ ಜನಾರ್ದನ ಪೂಜಾರಿ ನಿಜವಾದ ಆರಡ ಪೋತು ಪಂಡದ ದಾದಾಂಡಲ ಸೊಲ್ಯೂಷನ್ ಮಲ್ಪುಲೇನು ಪಂಪಿನ ಪೊಡ್ತುಡು ಮೇರ್ ಮಧ್ಯೆ ಪ್ರವೇಶ ಆಗಿನಿ ಏರು ಜನಾರ್ದನ ಪೂಜಾರಿ ಮಧ್ಯೆ ಪ್ರವೇಶ ಆನಾಗ ಅಕ್ಲಿಗೆ ಸಂಬಂಧಿತ ಅಧಿಕಾರಿಗಳಿಗೆ ಒಪ್ಪೊಡೆ ಆನು ನೇನು ಆ ರಾತ್ ಕಡಕ್ ದಿತ್ತೇರ ಆ ಪೊಡ್ತರು ಅಂಚದು ಆ ಕತೆ ಪನ್ನೀರು ಪುರ್ಸೋತಿ ಜೇತಂಕ ಅಂಚದು ಆ ಗುರುದೇವನ ದಯವಿಟ್ಟು ನಮ್ಮ ಬ್ಯಾಂಕ್ ಒಂಜಿ ಅಸ್ತಿತ್ವಕ್ಕೆ ಬರ್ತೇನೆ. ದೇವರ ಮಾತೆಲ್ಲ ನಿಕ್ಲಿಕ್ಕೆ ಆಯುಷ ಆರೋಗ್ಯ ಕೊಡ್ತಾರೆ. ಮೂಲ ಮಾತ್ರ ಕಾಂದೆ ಒಳಗಿದ್ದ ಬ್ರಾಂಚಿಗಳೇ ಅನ್ಕೋತೆ ಅವಳು ಉಂಟು ನಮ್ಮ ಅಕೌಂಟು ಮಾತಿರಲ್ಲ ದೇವರೆಡ್ಡೆ ಅನ್ಕೊಡು. ಬ್ಯಾಂಕ್ ಮ್ಯಾನೇಜರ್ ನವೀನ್ ಕುಮಾರ್ ಎಸ್ ಪೂಜಾರಿ ಪಾತಿರ್ದು 1978 ಬಿಲ್ಲವ ಅಸೋಸಿಯೇಷನ್ ಬೊಂಬಾಯಿಡ್ದು ಶುರುವಾಯಿನ ಇತ್ತೆ ನೂತ ರಡ್ಡು ಶಾಖೆ ಇತ್ತದು ಕರ್ನಾಟಕ ಮಹಾರಾಷ್ಟ್ರ ಆತೆ ಅತ್ತಂದೆ ಗುಜರಾತ್ ಇಡ್ಲ ಉಂಡು. ಬ್ಯಾಂಕ್ದ ಒಟ್ಟು ವ್ಯವಹಾರ 17,700 ಕೋಟಿ ಇಡ್ದಲ ಕಡತದುಂಡು. 1,500 ಹೆಚ್ಚು ಜನ ಕೆಲಸ ಹೊಡಿತದು. ಬ್ಯಾಂಕ್ದ ಬುಳಿಚಿಲಿಗೆ ಪುಣೆ ಒಂದು ಲೇರು. ಬ್ಯಾಂಕ್ದ ಬುಳಿಚಿಲಿಗೆ ಪುಣೆಯಿನ ಮಾತ ಗಿರಾಕಿಲೆಗೂ ಸೊಲ್ಮೆ ಸಂದಾವೆ ಎಂದು ಪಂಡೇರು. 1978ರಲ್ಲಿ ಬಿಲ್ಲರ್ ಅಸೋಸಿಯೇಷನ್ ಮುಂಬೈ ಇವರಿಂದ ಸ್ಥಾಪಿಸಲ್ಪಟ್ಟಂಥ ಭಾರತ ಬ್ಯಾಂಕು ಇಂದು 102 ಶಾಖೆ ಹೊಂದಿದೆ. ನಮ್ಮ ಈ ಶಾಖೆಗಳು ಕರ್ನಾಟಕ ಮಹಾರಾಷ್ಟ್ರ ಮಾತ್ರವಲ್ಲದೆ ಗುಜರಾತಿನಲ್ಲಿಯೂ ಹಬ್ಬಿದೆ. ನಮ್ಮ ಟೋಟಲ್ ವ್ಯವಹಾರವು ಸುಮಾರು 17,700 ಕೋಟಿಗೂ ದಾಟಿದ್ದು 1,500ಕ್ಕೂ ಮಿಕ್ಕ ಉದ್ಯೋಗಿಗಳಿದ್ದಾರೆ. ನಮ್ಮ ಬ್ಯಾಂಕ್ ಗ್ರಾಹಕರಿಗಾಗಿ ಹಲವಾರು ಸಾಲ ಮೇಲೆ ಯೋಜನೆಯನ್ನು ಹಮ್ಮಿಕೊಂಡಿದ್ದೇವೆ. ಇದರ ಸದುಪಯೋಗವನ್ನು ಎಲ್ಲ ಗ್ರಾಹಕರು ಪಡೆದುಕೊಳ್ಳಬೇಕಾಗಿ ನಾನು ಈ ಮೂಲಕ ವಿನಂತಿಸುತ್ತೇನೆ. ನಮಗೆ 44 ವರ್ಷಕ್ಕೆ ನಮ್ಮ ಪ್ರಗತಿಗೆ ಸಹಕರಿಸಿದ ಗ್ರಾಹಕರಿಗೆ ನಾನು ಈ ಮೂಲಕ ಧನ್ಯವಾದ ಅರ್ಪಿಸುತ್ತೇನೆ. ಮುಲ್ಕಿನಗರ ಬಸ್ ಸ್ಟ್ಯಾಂಡ್ ಕೈತಲು ರಾಜ್ ಪ್ಯಾಲೇಸ್ ಕಟ್ಟುವನಡು ಐತರ ಪೊಸ ಭಾಗ್ಯಲಕ್ಷ್ಮಿ ಸಿಲ್ಕ್ಸ್ ಜೌಲಿದ ಅಂಗಡಿ ಉದಿಪನಾಂಡ್ ಸೋಲೂರು ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಪೀಠಾಧಿಪತಿ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಇತ್ತದು ಬಿನ್ನಿರ್ನ ಒಟ್ಟು ಸೀರಿಗೆಡು ಭಾಗ್ಯಲಕ್ಷ್ಮಿ ದುತ್ತೈತಲಿನ ಜೌಲಿ ಅಂಗಡಿ ಉದಿಪನಾಂಡ್. ಮುಲ್ಕಿನಗರ ಬಸ್ ಸ್ಟ್ಯಾಂಡ್ ಕೈತಲು ರಾಜ್ ಪ್ಯಾಲೇಸ್ ಕಟ್ಟುವನಡು ಐತರ ಪೊಸ ಭಾಗ್ಯಲಕ್ಷ್ಮಿ ಸಿಲ್ಕ್ಸ್ ಜೌಲಿದ ಅಂಗಡಿ ಉದಿಪನ ಗ್ವಾಟಣೆ ಮಲ್ತಿತ್ತಿರು.
ಸೋಲೂರು ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಪೀಠಾಧಿಪತಿ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಎತ್ತದು ಬಿನ್ನೆರ್ನ ಒಟ್ಟು ಸೇರಿಗಿಡು ಭಾಗ್ಯಲಕ್ಷ್ಮಿ ದುತ್ತೈತಲಿನ ಜೌಲಿ ಅಂಗಡಿ ಉದಿಪನಾಂಡು. ಸ್ವಾಮೀಜಿರು ಆಶೀರ್ವಚನ ಕೊರ್ದು ಒರಿಯಗು ಮರ್ಯಾದೆ ಕೊರ್ಪುನು ಆಯನ ವಸ್ತ್ರಾಧಾರಣೆ ಬೊಕ ಕೇಶಾಧಾರಣೆಗ್ ಪುಣ್ಯ ಭೂಮಿ ಮುಲ್ಕಿಡು ಬಿರುವಿರ ಮಹಾಮಂಡಲದ ಗುರ್ಕಾರಿರು ಸಮಾಜ ಸೇವಕಿರು ಬೊಕ ನಟೆ ಆದುಪುನ ರಾಜಶೇಖರ್ ಕೋಟ್ಯನ್ ಜೌಳಿ ಅಂಗಡಿ ತಾಪನೆ ಮಲ್ತದಿರು ನಾಡದ ಜನಕ್ಲಿನ ಏಳಿಗೆಗೆ ಒಂದು ಸಾಯ ಆದ ಗೆಲ್ಮೆ ಪಡೆವಡಂದು ಆ ಎಡ್ಡೆಪು ಬೈಕಿರು. ಶಾಸ್ತ್ರ ಹೇಳ್ತಾರೆ, ಒಬ್ಬನನ್ನು ಗೌರವಿಸಲ್ಪಡುವುದು ಅವನ ವಸ್ತ್ರಧಾರಣೆಯಲ್ಲಿ ಮತ್ತು ಕೇಶಧಾರಣೆಯಲ್ಲಿ. ಇದು ಕಲಿಯುಗದ ವಿಶಿಷ್ಟತೆ. ಅಂಥ ಒಂದು ಈ ಕಾಲಕ್ಕೆ ತಕ್ಕದಾಗಿ ನಡೆಯಬೇಕು, ಕಾಲಕ್ಕೆ ತಕ್ಕಾಗಿ ಹೊಂದಿಕೊಂಡು ಬದುಕಬೇಕು ಅಂತ ನಾರಾಯಣ ಗುರುಗಳು ಯಾವಾಗಲೂ ಹೇಳ್ತಿದ್ದರು. ಜನರ ಅಭಿಷ್ಟಗಳನ್ನು ಈಡೇರಿಸುವ ಸಂಸ್ಥೆ ಆಗಲಿ, ಮುಂದಿನ ಜನೋಪಯೋಗಿ ಕಾರ್ಯಕ್ರಮಕ್ಕೂ ಅದೊಂದು ಆಧಾರ ಸ್ತಂಭ ಆಗಲಿ, ಈ ಸಂಸ್ಥೆ ಈ ನಾಡಿಗೆ ಒಳಿತಿಗೆ ಒಂದು ಕೇಂದ್ರ ಬಿಂದು ಆಗಲಿ ಅಂತ. ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಬೊಕ ಪ್ರಮೋದ್ ಮಧ್ವರಾಜ್, ಶಾಸಕರು ಉಮನಾಥ ಕೋಟ್ಯನ್, ದುಂಬುದ ಶಾಸಕರು ಶಕುಂತಲಾ ಶೆಟ್ಟಿ, ಕುದ್ರೋಳಿ ಗೋಕರ್ಣದ ಕ್ಷೇತ್ರದ ಗುರ್ಕಾರ್ಯರು ಎಚ್.ಎಸ್. ಸಾಯಿರಾಮ್, ಬಿಜೆಪಿ ಜಿಲ್ಲಾ ಗುರ್ಕಾರ್ಯರು ಸುದರ್ಶನ್ ಮೂಡುಬಿದ್ರೆ, ನಾಟಕ ಬೊಕ ಸಿನಿಮಾ ಕಲಾವಿದರು ನವೀನ್ ಡಿ ಪಡೀಲ್, ಅರವಿಂದ ಬೋಳಾರ, ಮುಲ್ಕಿ ಸೀಮೆದ ಅರಸೇರು ದುಗ್ಗಣ್ಣ ಸಾವಂತಿರು, ಶ್ರೀ ಕ್ಷೇತ್ರ ಗೆಜ್ಜಿಗಿರಿ ನಂದನ ಬಿತ್ತಲದ ಗುರ್ಕಾರ್ಯರು ಪಿತಾಂಬರ ಹೆರಾಜೆ, ಧರ್ಮದರ್ಶಿ ಹರಿಕೃಷ್ಣ ಪುನರೂರು, ಮುಲ್ಕಿ ಕ್ಯಾಥಲಿಕ್ ಇಂಗ್ರೇಜಿದ ಧರ್ಮಗುರು ಸಿಲ್ವಸ್ಟರ್ ಡಿಕೋಸ್ಟ, ಮುಲ್ಕಿ ಮುಡೈ ಶಾಫಿ ಜುಮ್ಮಾ ಬಳ್ಳಿದ ಜನಾಬ್ ಸಲೀಂ ಫೈಜಿ ಇರ್ಫಾನಿ ಇಂಚ ಬಿನ್ನಿರು ಪಾಲ್ದಿತಂದು ಸಂಸ್ಥೆಗೆ ಎಡ್ಡೆಪು ಬೈಕೆರು. ರಾಜಶೇಖರ್ ಕೋಟ್ಯಾನೇರ್ನ ಕುಟುಂಬ ಸಂಸಾರ ಬಂಧುಲು ದೋಸ್ತಿಲು ಲೇಸಿಲು ಪಾಲ್ದಿತೊಂದಿರು. ಪಾಪ್ಯುಲರ್ ಫ್ರಂಟ್ ಬ್ಲಡ್ ಡೋನರ್ಸ್ ಫೋರಂ ಗೋಳ್ತಮ ಜಲ್ಬುಕ ಕೆಎಂಸಿ ಆಸ್ಪತ್ರೆ ಕುಡ್ಲದ ಜತೆ ಸೇರಿಗಿಡು ಸಾರ್ವಜನಿಕ ನೆತ್ತಿರ್ದಾನದ ಮಾಮಲ್ಲ ಶಿಬಿರ ಬಂಟ್ವಾಳ ತಾಲೂಕುದ ಗೋಳ್ತಮಜಲ್ ಹಜಾಜ್ ಸ್ಪೋರ್ಟ್ಸ್ ಕ್ಲಬ್ ನಡತಲು. ರಹಮಾನಿಯ ಜುಮ್ಮಾಪಳ್ಳಿ ಗೋಳ್ತಮಜಲ್ದ ಗುರ್ಕಾರಿರು ಹಾಜಿಜಿ ಮಹಮ್ಮದ್ ಹನೀಫ್ ಗೋಳ್ತಮಜಲ್ ಶಿಬಿರ ಉದಿಪನ ಮಲ್ತೇರು. ಪಾಪ್ಯುಲರ್ ಫ್ರಂಟ್ ಬ್ಲಡ್ ಡೋನರ್ಸ್ ಫೋರಂ ಗೋಳ್ತಮಜಲ್ ಬುಕ ಕೆಎಂಸಿ ಆಸ್ಪತ್ರೆ ಕುಡ್ಲದ ಜತೆ ಸೇರಿಗಿಡಿ ಸಾರ್ವಜನಿಕ ನೆತ್ತಿರ್ದಾನದ ಮಾಮಲ್ಲ ಶಿಬಿರ ಬಂಟ್ವಾಳ ತಾಲೂಕುದ ಗೋಳ್ತಮಜಲ್ ಹಜಾಜ್ ಸ್ಪೋರ್ಟ್ಸ್ ಕ್ಲಬ್ ನಡತಲು. ರಹಮಾನಿಯ ಜುಮ್ಮಾಪಳ್ಳಿ ಗೋಳ್ತಮಜಲ್ದ ಗುರ್ಕಾರಿರು ಹಾಜಿಜಿ ಮಹಮ್ಮದ್ ಹನೀಫ್ ಗೋಳ್ತಮಜಲ್ ಶಿಬಿರ ಉದಿಪನ ಮಲ್ತೇರು. ನೆತ್ತಿರ್ದಾನದ ಮಹತ್ವದ ಬಗೆಟ್ ಹೆಲ್ತ್ ಕೇರ್ ಸೆಂಟರ್ ಕಲ್ಲಡ್ಕದ ವೈದ್ಯರು ಆಶಿಕಾ ಆಯಿಷಾ ಫರ್ಹಾನ ಬೊಕ ಪಾಪ್ಯುಲರ್ ಫ್ರಂಟ್ ಆಫ್ ಇಂಡಿಯಾ ಕಲ್ಲಡ್ಕದ ಗುರ್ಕಾರ್ಯರು ಸಿದ್ದಿಕ್ ಕಲ್ಲಡ್ಕ ಪಾತೇರಿಯರು. ನಾವು ಮಾಡುವಂತಹ ಒಂದು ಶ್ರೇಷ್ಠವಾದ ದಾನ ಅಂತ ಹೇಳಿದ್ರೆ ಅದು ರಕ್ತದಾನವಾಗಿದೆ. ನಾವು ಯಾರಿಗಾದ್ರೂ ಒಬ್ಬರಿಗೆ ರಕ್ತದಾನ ಮಾಡಿದ್ರೆ ಅವರು ನಾವು ಮೃತರಾಗಿ ಹೋದ್ರು ಸಹ ಅವರು ಈ ಲೋಕದಲ್ಲಿ ಬದುಕಿದ್ರೆ ಜೀವಂತವಾಗಿದ್ರೆ ಅವರು ಮಾಡುವಂತಹ ಒಂದೊಂದು ಕರ್ಮದ ಪ್ರತಿಫಲ ನಾವು ಮರಣ ನಂತರ ನಮಗೆ ಸಿಗಲಿದೆ. ಈ ನಿಟ್ಟಿನಲ್ಲಿ ನಾವು ಮಾಡುವಂತಹ ರಕ್ತದಾನಕ್ಕೆ ಬಹಳಷ್ಟು ಶ್ರೇಷ್ಠತೆ ಇದೆ. ಈ ನಿಟ್ಟಿನಲ್ಲಿ ಒಂದು ಜಾರಿಯಾದ ಸದಕ ಅಂತ ಹೇಳಿ ಪ್ರವಾದಿ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಅವರು ಹೇಳ್ತಾರೆ, ಭವಿಷ್ಯದ ತಲೆಮಾರು ನಮ್ಮನ್ನು ಸ್ಮರಿಸುವಂತಹ ಒಳ್ಳೆಯ ಕಾರ್ಯಗಳನ್ನು ನಾವು ಮಾಡೋಣ. ಹಜರತ್ ಇಬ್ರಾಹಿಂ ನಬಿ ಅಲೈಹಿಸ್ಸಲಾಂ ಹೇಳಿದಂತೆ ನನ್ನನ್ನು ಭವಿಷ್ಯದಲ್ಲಿ ಎಲ್ಲ ಸಂದರ್ಭಗಳನ್ನು ಸ್ಮರಿಸಬೇಕು ಅಂತ ಹೇಳಿ, ಅದೇ ರೀತಿ ಇವತ್ತಿಗೂ ನಾವು ಹಜರತ್ ಇಬ್ರಾಹಿಂ ಅಲೈಹಿಸ್ಸಲಾಮರನ್ನು ಸ್ಮರಿಸ್ತೇವೆ. ಅದೇ ರೀತಿ ನಾವು ಬದುಕಿ ಮರಣ ಹೊಂದಿ ಮೇಲೂ ಸಹ ನಮ್ಮನ್ನು ಸ್ಮರಿಸಬೇಕಿದ್ರೆ ನಮಗೆ ಸಿಕ್ಕಿದಂತಹ ಒಂದು ಅತ್ಯಮೂಲ್ಯವಾದ ಒಂದೇ ಒಂದು ಜೀವನ. ಈ ಜೀವನದಲ್ಲಿ ಯಾರಿಗಾದರೂ ಉಪಕಾರ ಆಗುವಂತಹ ಒಳ್ಳೆಯ ಕಾರ್ಯಗಳನ್ನು ಮಾಡೋಣ. ಸರ್ವಶಕ್ತನ ಅನುಗ್ರಹಿಸಲಿ. ಪಾಪ್ಯುಲರ್ ಫ್ರಂಟ್ ಬ್ಲಡ್ ಡೋನರ್ಸ್ ಫೋರಂ ಗೋಳ್ತಮಜಲ್ದ ಗುರ್ಕಾರಿರು ಸೌದ್ ಗುರ್ಕಾರ್ ವಹಿಸಿದ್ದರು. ಗೋಳ್ತಮಜಲ್ ಗ್ರಾಮ ಪಂಚಾಯತ್ ಸದಸ್ಯರು ಹ್ಯಾರಿಸ್
ಅಮ್ಮ ವಡಗರ ಫ್ರೆಂಡ್ಸ್ ದ ಗುರ್ಕಾರಿರ್ ಆಸಿಫ್ ಸೀಕು ಬೊಕ್ಕ ಕೆಎಂಸಿ ನೆತ್ತಿನಿಂದಿತ್ತ ಮೇಲ್ ಜವಾಬ್ದಾರಿ ತೂವನ್ನ ಡಾಕ್ಟರ್ ಲಕ್ಷ್ಮಣ್ ಪಾಲ್ದಿತೊಂಡಿರು. ಪಾಪ್ಯುಲರ್ ಫ್ರಂಟ್ ಬ್ಲಡ್ ಡೋನರ್ಸ್ ಫೋರಂ ಕಲ್ಲಡ್ಕದ ಸಂಯೋಜಕರು ಹಮೀದ್ ಆಲಿ ಇದಕ್ಕೊಂದು ಮನ್ಸೂರ್ ಕಲ್ಲಡ್ಕ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಶಿಬಿರುಡು 84 ಜನ ಪಾಲ್ದಿತೊಂದು ನೆತ್ತಿರ್ದಾನ ಮಲ್ತೇರು. ಬಂಟ್ವಾಳ ತಾಲೂಕು ಕಾಂಜೀರ್ ಕೋಡಿದ ಕೊರಗಜ್ಜ ಸಾನ್ನಿಧ್ಯಡು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದಲೆ ಕೊಡು ಐತಾರ ಮಸರುಡಿಕಿದ ಉಚ್ಚಯ ನಡತಂಡು. ರಾಜ್ಯದ ದುಂಬುದ ಮಂತ್ರಿ ಬಿ ರಮನಾಥ್ ರೈ ಮಲ್ಲ ಬಿನ್ನಿರಾದಿತ್ತಿರು. ಪಿಯೂಸ್ ರಾಡ್ರಿಗಸ್, ಹರೀಶ್ ಕೋಟ್ಯನ್, ದಿನೇಶ್ ಕಕ್ಕೆಪದ ಇಂಚ ಬಿನ್ನಿರು ಪಾಲ್ದಿತೊಂಡಿರು. ಬಂಟ್ವಾಳ ತಾಲೂಕು ಕಾಂಜೀರ್ ಕೋಡಿದ ಕೊರಗಜ್ಜ ಸಾನ್ನಿಧ್ಯಡು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದಲೆ ಕೊಡು ಐತರ ಮಸರುಡಿಕಿದ ಉಚ್ಚಯ ಆಟಣ ಮಲ್ತಿತ್ತಿರು. ಕಾಂಜೀರ್ ಕೋಡಿ ಸತೀಶ್ ಪೂಜಾರ್ಲಿನ ದುಂಬಾಳ್ತಿಡು ನಡತನ ಉಚ್ಚಯ ಕಾಂಡೆ ಬಿನ್ನಿರ್ನ ಒಟ್ಟು ಸಿರಿಗಿಡು ತುಳರು ಬೊಳ್ಪು ಪೊತ್ತಾದ ಶುರುವಾಂಡು. ರಾಜಕೀಯ ನಾಯಕರು ಉದ್ಯಮಿ ಪಿಯೂಸ್ ರಾಡ್ರಿಗಸ್, ಧರ್ಮಸ್ಥಳ ಸ್ವಸಹಾಯ ಸಂಘದ ಸಂಪ ಬಿನ್ನಿರಾದಿತ್ತೇರು. ಮಸರುಡಿಗೆ ಉಚ್ಚಯ ಸಮಿತಿದ ಗೋಪಾಲ್ ನಾಯ್ಕ್, ಅಣ್ಣು ಪೂಜಾರಿ ಬೊಕ್ಕ ಸದಸ್ಯರಿ ಪೊರ್ತುಡಿತ್ತೇರು. ಉಚ್ಚಯದಲ್ಲಿ ಕೊಡು ಬಲಿಪುನ ಪಂತ, ಗೋಣಿಚೀಲ ಪಾಡೊಂದು ಬಲಿಪುನ ಪಂತ, ತಪ್ಪಂಗಾಯಿ ಬಲ್ಲು ಉಯ್ಪುನ ಪಂತ ಇಂಜ ಬೇತೆ ಬೇತೆ ಗೊಬ್ಬುಲ್ ನಡತಂಡು. ಬಯ್ಯಗ ಮುಗಿತರ ಲೇಸಿಡು ದುಂಬುದ ಮಂತ್ರಿ ಬಿ ರಮನಾಥ್ ರೈ ಪಾಲ್ದಿತೊಂಡಿರು. ಸತೀಶ್ ಪೂಜಾರಿ ಎದುಕೊಂದು ಪಾತಿರ್ದು ಮಸರುಡಿಕೆ ಉಚ್ಚಯ ಶುರು ಮಲ್ತದ್ನ ಬಗೆಟ್ ತಿರಿಪಾಯರು. ರಮನಾಥ್ ರೈ ಪಾತಿರ್ದು ಮಾತ ಜಾತಿ ಧರ್ಮದಕ್ಕಲು ಮುಲ್ಪ ಉಲ್ಲಾರು ಒಂದು ಸಂತೋಷದ ಸಂಗತಿ. ಮಾತ ಕಡಿಟ್ಟು ಮಸರುಡಿಕೆದ ಉಚ್ಚಯ ಆನಕ ಕಾಂಜೀರ್ ಕೋಡಿಟ್ಟು ದಾನೆ ಮಲ್ಪೆರ ಬಲ್ಲಿಂದು ಎಣ್ಣದು ಸತೀಶ್ ಪೂಜಾರಿ ದುಂಬಾಳ್ತಿಡು ವಹಿಸಿದು ಎಡ್ಡೆ ಕಾರ್ಯಕ್ರಮ ಮಲ್ತದರಿಂದ ಅರ್ಪುಗರಿಯರು. ಮಾತ ಜಾತಿದಕ್ಲಿ ಧರ್ಮದಕ್ಲಿ ಕೂಡು ಕಟ್ಟಿರ್ನಿಕ್ಲಿ ಮಾತು ಉಲ್ಲರ ಸಂತೋಷ ಎಂಕಾಪುನು ದಯಪಂಡ ಒಂಜಿ ನಮ್ಮ ಒಂಜಿ ಪ್ರೀತಿ ಮಲ್ಪನ ಒಂಜಿ ಕಾರ್ಯಕ್ರಮ ನಿಕ್ಲು ಮಾತ ಒಟ್ಟು ಸೇರಿದು ಇನಿ ಈ ಒಂಜಿ ಮೊಸ ಹುಡುಕಿದ ಮಾತಾತಿಕ್ಲ ಒಂಜಿ ಗುಂಪು ಮಲ್ಪಗ ಎಂಕಲ್ ದಾಯ ಮಲ್ಪರ ಬಲ್ಲಿ ಪಂಡು ನಿಖಿಲ ಮುಕ್ಲು ಸೇರೊಂದು ಬಹುಶಃ ಸತೀಶನ ಇಲ್ಲದ ಜಾಲ್ಡೆ ಈ ಕಾರ್ಯಕ್ರಮ ಮಲ್ಪುನವು ಬಾರಿ ವಿಶೇಷತೆ ಒಂದು ಬನ್ನ ಪಾತ್ರನು ಕೂಡ ಯಾನು ಈ ಸಂದರ್ಭ ಪಂಡನ್ನು. ಪಿಯೂಸ್ ರಾಡ್ರಿಗಸ್ ಪಾತಿರ್ದು ಭಾರಿ ಪುರ್ಲುದ ಕಾರ್ಯಕ್ರಮ ಮಲ್ತದರು. ಇಂಚಿನ ಕಾರ್ಯಕ್ರಮ ಅಪಗಪಗ ನಡಪಾಡು ಅಂಚಾಂಡ ಊರು ಉದ್ದಾರ ಆಪುಂಡು ಪಂಡೇರು. ಜನಕ್ನ ಸೇರಿಕೆ ದೊಣಗ ಕಾರ್ಯಕ್ರಮ ಎಂಚ ಇಪ್ಪು ಎಂಕು ಕುಡವರ ಬರಡು ಪಂಡದು ಕಂಡ ಪಡೆದಿತ್ತೆ ಅಂಚ ಆ ಒಂದು ನಿಕ್ಲ ಉತ್ಸಾಹ ಉಮೇದು ತುಣಗ ಯಾನು ರಮನಾಥ್ ರೇಖಲ ಬಂಡೆ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ಇಂಚಿನ ಒಂಜಿ ಒಗ್ಗಟ್ಟದ ಕಾರ್ಯಕ್ರಮ ಏ ಪಾಂಡಲ ಈ ಊರು ಉದ್ದಾರ ಆಪುಂಡು ಎಡ್ಡೆ ಆಪುಂಡು ಪೊರ್ಲು ಆಪುಂಡು ಪಂಪನ ಪಾತ್ರ ಪಂಡದ ನಿಕ್ಲೆ ಮಾತ ಎಡ್ಡೆ ಬಯಕದು. ಮಧ್ಯಸ್ಥಿರು ದಿನೇಶ್ ಕಕ್ಕೆ ಪದವು ಪಾತಿರ್ದು ಕಾಂಜೀರ್ ಕೋಡಿದ ಹಿರಿಯಕ್ಲು ಮುಲ್ಪ ದೈವಾರಾಧನೆ ಮಲ್ತೊಂದು ಬೈದೇರು. ಗೊಬ್ಬುಲಿನ ನಡಪಾದಜೇರು ಬೆನ್ನಿದ ಕೆಲಸುಡು ಅಕ್ಲಿಗೆ ಒಂದು ಸಾಧ್ಯ ಆತಜಿ. ಇತ್ತೆ ದುಂಬುದಿನ ಮಾತ ಮರಪುನಗ ಅವಿನ ಮಾತ ನೆಂಪು ಮಲ್ತೊಂದಿರ ಇಂಚಿನ ಕಾರ್ಯಕ್ರಮ ಎಡ್ಡೆ ಅಂದ ಅರ್ಪಂಡೇರು. ಸಂಘ ಸಂಸ್ಥೆಡು ಅತನ ಭಜನಾ ಮಂದಿರಡು ಅತನ ದೇವಸ್ಥಾನಡು ಇಂಚಿನ ಶ್ರೀಕೃಷ್ಣನ ಈ ಲೀಲೆನ ಬಗ್ಗೆ ಮಾತಾದಿಕ್ಲ ತುಚ್ಪ ಒಂದುಲ್ಲೇರು ಆಂಡ ಒಂಜಿ ಇಲ್ಲಾಡು ಮಾಲ್ತಿನವು ಪಂಡ ಅಂದುವೆ ಫಸ್ಟ್ ಒಂದು ಯಾನ್ ಎನ್ನೊಂದುಲ್ಲೆ ಅವತ್ತಂದೆ ಗ್ರಾಮೀಣ ಪ್ರದೇಶಗಳು ಇಂಚಿನ ಒಂಜಿ ಕೂಡುಕಟ್ಟನ್ನು ಮಲ್ತದು ಮಾತ ಜಾತಿ ದಾಖಲೆಲ್ಲ ಸೇರ್ಸ ಒಂದು ಜಾತಿ ಧರ್ಮ ಮತ ಭೇದ ಊಲ ಇಜ್ಜಂದೆ ಬಾರಿ ಒಂಜಿ ಪೊರ್ಲುಡು ನಡಪದೇರು. ಕಾರಂಬಳೆ ಮಹಾಮಾಯ ಕ್ಷೇತ್ರದ ಗುರ್ಕಾರೇರು ಹರೀಶ್ ಕೋಟ್ಯನ್ ಪಾತಿರ್ದು ಎಡ್ಡೆಪ್ಪು ಬಯಕೇರು. ಗೊಬ್ಬಲಿಡು ಗೆಂದಿನಕ್ಲಿಗೆ ಬಿನ್ನಿರು ಇನಾಮಲಿನ ಪಟ್ಟೀರು. ಹರೀಶ್ ಕೋಟ್ಯನ್ ಕೊರಗಪ್ಪ ಪೂಜಾರಿ, ದಳ್ಣಪ್ಪ ಪೂಜಾರಿ, ವಾಸುದೇವ ದೇವಾಡಿಗ ಬೊಕ್ಕ ಸಮಿತಿದ ಮಾತೆರ್ಲ ಪಾಲ್ದೆ ತುಂಡೇರು.
ಉಳಿದ ಶ್ರೀ ಉಳ್ಳಾಲ್ದಿ ಧರ್ಮರಸೇರನ ಕ್ಷೇತ್ರಗಳು ಮೂಡಾಯಿ ಮಾಡ ಪಡ್ಡೈ ಮಾಡ ನಾಗಾಲಯ ಗೋಪುರ ಕೆದು ಬೊಕ ಭಂಡಾರದ ಇಲ್ಲಿ ಜೀರ್ಣೋದ್ಧಾರ ಕಾರ್ಯ ನಡೆತೊಂದಿತ್ತದು ಐತಾರ ಶಿಲೆಕಲ್ಲದ ಶಿಲ್ಪಕೆತ್ತುನ ಬೊಕ ಮರತ ಶಿಲ್ಪಕೆತ್ತುನ ಕೆಲಸ ಶುರುಪತ್ತೆರೆ ಶಿಲ್ಪಿಲೆಗೆ ವೀಲ್ಯ ಕುರ್ಪನ ಕಾರ್ಯಕ್ರಮ ನಡಪಾಯರು. ಉಳ್ಳಾಲ ಉಳಿಯದ ಶ್ರೀ ಉಳ್ಳಾಲ್ದಿ ಧರ್ಮರಸೇರನ ಕ್ಷೇತ್ರಗಳು ಮೂಡಾಯಿ ಮಾಡ ಪಡ್ಡೈ ಮಾಡ ನಾಗಾಲಯ ಗೋಪುರ ಕೆದು ಬೊಕ ಭಂಡಾರದ ಇಲ್ಲಿ ಜೀರ್ಣೋದ್ಧಾರ ಕಾರ್ಯ ನಡೆತೊಂದಿತ್ತದು ಐತಾರ ಶಿಲೆಕಲ್ಲದ ಶಿಲ್ಪಕೆತ್ತುನ ಬೊಕ ಮರತ ಶಿಲ್ಪಕೆತ್ತುನ ಕೆಲಸ ಸುರುಪತ್ತೆರೆ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡು. ಕ್ಷೇತ್ರದ ಧರ್ಮದರ್ಶಿಲು ದೇವಮೂಲ್ಯಣ್ಣರು, ಕ್ಷೇತ್ರದ ಪ್ರಧಾನ ತಂತ್ರಿಲು ಟಿ ಅನಂತ ಉಪಾಧ್ಯಾಯರು, ಕ್ಷೇತ್ರದ ದೈವಜ್ಞರು ಕದ್ರದ ಶ್ರೀರಂಗ ಐತಾಳರು ಇತ್ತದು ನಮ್ಮಕುಡ್ಲ ಚಾನೆಲ್ದ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೆರಿರು ಶಿಲ್ಪಿಲೆಗೆ ವೀಡಿಯೋ ಕೊರ್ದು ಶಿಲಾ ಶಿಲ್ಪ ಬೊಕ ಕಾಷ್ಟ ಶಿಲ್ಪ ಕೆತ್ತುನ ಕೆಲಸ ಶುರು ಮಲ್ಪಾಯರು. ಸ್ವಸ್ತಿಕ್ ಕಾಷ್ಟ ಶಿಲ್ಪ ಕೇಂದ್ರ ಕೋಟೆಕಾರ್ದ ಸುಂದರಾಚಾರ್ಯ ಬೊಕ ಶಿವಗಿರಿ ಶಿಲ್ಪಕಲಾ ರಾಯ್ದ ಹರೀಶ್ ರಾಯ್ ಶಿಲ್ಪಿಲಾದಿತ್ತದು ವೀಲ್ಯದ ತಂದು ಮರತ ಶಿಲ್ಪ ಬೊಕ ಶಿಲೆಕಲ್ಲದ ಶಿಲ್ಪ ಕೆತ್ತೆರೆ ಸುರುಪತ್ತೀರು. ಶ್ರೀ ಉಳ್ಳಾಲ್ದಿ ಧರ್ಮರಸೇರನ ಕ್ಷೇತ್ರದ ಗುರ್ಕಾರ್ಯರು ಚಾಕಿರಿದಕ್ಲು ವ್ಯವಸ್ಥಾಪನಾ ಸಮಿತಿದಕ್ಲು ಜೀರ್ಣೋದ್ಧಾರ ಸಮಿತಿದಕ್ಲು ಉಳಿಯತ್ತಾಯ ಸೇವಾ ಸಮಿತಿದಕ್ಲು ಬೊಕ ಉಳಿಯತ್ತಾಯ ಮಹಿಳಾ ವೇದಿಕೆದಕ್ಲು ಬೊಕ ದೈವ ಭಕ್ತರು ಪಾಲ್ದೆ ತೊಂಡೇರು. ಬಂಟ್ವಾಳ ತಾಲೂಕು ಕೊಡ್ಮಣ್ಣಡು ಉಪ್ಪನ ಶ್ರೀ ರಾಧಾ ಸುರಭಿ ಗೋ ಮಂದಿರ ರಾಷ್ಟ್ರೀಯ ಗೋ ಸೇವಾ ಸಂಸ್ಥಾನ ಟ್ರಸ್ಟ್ ಬ್ರಹ್ಮಗಿರಿ ಗೋವಿನ ತೋಟದ ನಿಲಿಟ್ಟು ದೇಶನು ಒರಿಪಾಯರೆ ಸಂಸ್ಕೃತಿನ ಒರಿಪಾಗ ನಮ್ಮ ಸಾಂಸ್ಕೃತಿಕ ಪರ್ಬಲಿನ ಒಟ್ಟುಗೂ ರಾಷ್ಟ್ರ ಕಟ್ಟಗ ಪನ್ಪನ ಉದ್ದೇಶದಿ ಒಂದು ಆಗಸ್ಟ್ 17 ಇರುವ ಮುಟ್ಟ ಕೃಷ್ಣೆ ಬೊಕ್ಕ ಕೈಕಂಚಿನ ಒಟ್ಟುಗೂ ಜನ್ಮಾಷ್ಟಮಿ ಕಾರ್ಯಕ್ರಮ ನಡತ್ತಂಡು. ಬಂಟ್ವಾಳ ತಾಲೂಕು ಕೊಡ್ಮಣ್ಣಡು ಉಪ್ಪುನ ಶ್ರೀರಾಧಾ ಸುರಭಿ ಗೋ ಮಂದಿರ ರಾಷ್ಟ್ರೀಯ ಗೋ ಸೇವಾ ಸಂಸ್ಥಾನ ಟ್ರಸ್ಟ್ ಬ್ರಹ್ಮಗಿರಿ ಗೋವಿನ ತೋಟದ ನೆಲೆಟ್ಟು ದೇಶನು ಓರಿಪಾಯರೆ ಸಂಸ್ಕೃತಿನ ಓರಿಪಾಗ ನಮ್ಮ ಸಾಂಸ್ಕೃತಿಕ ಪರ್ಬಲಿನ ಒಟ್ಟುಗೂ ರಾಷ್ಟ್ರ ಕಟ್ಟಗ ಪನ್ಪುನ ಉದ್ದೇಶದಿ ಒಂದು ಆಗಸ್ಟ್ 17 ಇರುವ ಮುಟ್ಟ ಕೃಷ್ಣೆ ಬೊಕ್ಕ ಕೈಕಂಜಲಿನ ಒಟ್ಟುಗೂ ಜನ್ಮಾಷ್ಟಮಿ ಕಾರ್ಯಕ್ರಮ ನಡತ್ತಂಡು. ಆಗಸ್ಟ್ 20 ಕಾಂಡೆ ಗುರುಪೂಜೆ, ತುಳಸಿ ಪೂಜೆ, ಗೋಪೂಜೆ, ಕರದರ್ಪಣ ಪಂಥ, ಪಂಚಗವ್ಯ, ಚಪ್ಪನ್ ಭೋಗ್, ಮಂಗಳಾರತಿ, ಮಧ್ಯಾಹ್ನ ಉಪಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ರಾತ್ರಿ ಕೊರಗಜ್ಜನ ಕೋಲ ಸೇವೆ ನಡತ್ತಂಡು. ಊರ ಪರವೂರ ಭಕ್ತರು ಟ್ರಸ್ಟ್ದ ಪದಾಧಿಕಾರಿಗಳು ಪಾಲ್ದೆ ತಂದು ದೇವೇರ್ನ ತೀರ್ಥ ಗಂಧ ಪ್ರಸಾದದ ತೊಂಡೇರು. ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ದ 44ನೇ ವರ್ಷದ ಸಂಸ್ಥಾಪನಾ ದಿನಾಚರಣೆ ಸೋಮವಾರ ಕುಡ್ಲ ಕಂಕನಾಡಿದ ಬ್ಯಾಂಕ್ ಶಾಖೆ ನಡೆತಂಡು.
ಒಂದಿದ ಒಟ್ಟಿಗೂ ಆಜಾದಿ ಕಾ ಅಮೃತ್ ಮಹೋತ್ಸವದ ಸಂಭ್ರಮಲ ವಿಶೇಷವಾಗಿತ್ತು. ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ದ 44ನೇ ವರ್ಷದ ಸಂಸ್ಥಾಪನಾ ದಿನಾಚರಣೆ ಸೋಮವಾರ ಕುಂಡ್ಲ ಕಂಕನಾಡಿದ ಬ್ಯಾಂಕ್ ಶಾಖೆ ನಡೆತಿದೆ. ಒಂದಿದ ಒಟ್ಟಿಗೂ ಆಜಾದಿ ಕಾ ಅಮೃತ್ ಮಹೋತ್ಸವದ ಸಂಭ್ರಮಲ ವಿಶೇಷವಾಗಿತ್ತು. ಬಿನ್ನೇರ್ ಗಿರಾಕಿಲು ಬ್ಯಾಂಕ್ಡ್ ಸೇವೆ ಸಂದಾವಣಕ್ಲ ಮಾತ ಒಟ್ಟು ಸೇರಿದು ಕೇಕ್ ಕತ್ತಿರ್ತದೆ, ಖುಷಿ ಪಟ್ಟೊಂಡೇರು. ಎಡೇನ ತಿರಿದ್ನ ಗಿರಾಕಿಲು ಭಾರತ್ ಬ್ಯಾಂಕ್ ಗುಳ್ಳಿರು ಪಾಕ ವರ್ಷಲೆಡ್ದು ತೂವೊಂದುಲ್ಲ ಬ್ಯಾಂಕ್ ಎಡ್ಡೆ ಸೇವೆ ಒದಗಾವನುಂಡು. ಖಾಸಗಿ ಬ್ಯಾಂಕ್ ದಾಯಿ ರಾಷ್ಟ್ರೀಯ ಬ್ಯಾಂಕ್ ಪೋಲೆಂದು ಪನ್ಪುನಕ್ಲು ಉಳ್ಳೇರು. ಅಂಡ ಭಾರತ್ ಬ್ಯಾಂಕ್ ಬಾರಿ ಎಡ್ಡೆ ಸೇವೆ ಕೊರ್ಪುನೊಂದು ದುಂಬೆ ತಿರಿದಿತ್ತ. ವಾ ಪೊರ್ತು ಪೋಂಡಲ ಎಡ್ಡೆ ಸೇವೆ ಒದಗಾವನವು ಇಂಕ್ಲೆಗೆ ತೃಪ್ತಿ ಕೊಡ್ತುಂಡು. ನನ್ನ ಮಿತ್ತುಗಳ ಎಡ್ಡೆ ಸೇವೆ ಕೊರೊಂದಿಪ್ಪಾಡು ಭಾರತ್ ಬ್ಯಾಂಕ್ ಎಡ್ಡೆ ಬಯಕುವಂದು ಗಿರಾಕಿಲು ಈ ಪೊರ್ತುಡು ಪಂಡೇರು. It has been almost 44 years since I think if I'm not mistaken, 21st August 1978. Yes. And it has been a long journey. The service there also was excellent. And I feel over the years it has improved a lot. Excellent customer service, which is most important. The most important thing is listening. They have time to listen. I observed like they have so much of work, but they still have an ear to listen to all the customers. That is the most important thing, and I'm sure that in future also they're going to follow that. ನಮಗೆ ಮೊದಲೇ ಗೊತ್ತಿತ್ತು ಭಾರತ್ ಬ್ಯಾಂಕ್ ಒಳ್ಳೆ ಸರ್ವಿಸ್ ಕೊಡ್ತದೆ ಅಂತ. ಹಾಗೆ ನಾನು ಪರ್ಸನಲ್ ರಿಸ್ಕ್ ತಗೊಂಡು ನಾನು ಬ್ಯಾಂಕಲ್ಲಿ ಇಲ್ಲಿ ನಮ್ಮದು ಸೊಸೈಟಿದ ಅಕೌಂಟ್ ಓಪನ್ ಮಾಡಿದೆ. ಈಗ ಫುಲ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇದೆ, ಯಾಕೆಂದರೆ ಸರ್ವಿಸಿಗೆ ಒಳ್ಳೆ ಸರ್ವಿಸ್ ಕೊಡ್ತಾರೆ. ಎನಿ ಟೈಮಿಂಗ್ಸ್ ನಾವು ಹೋದರೂ ಏನು ಡೀಟೇಲ್ಸ್ ಕೇಳಿದ್ರು ನಮಗೆ ಸರ್ವಿಸ್ ಕೊಡ್ತಾರೆ, ಅದು ನಮಗೆ ಖುಷಿ ಆಗ್ತದೆ. ಮತ್ತು ಎಲ್ಲ ಸ್ಟಾಫ್ನವರು ಒಳ್ಳೆ ಕೋಪರೇಟ್ ಕೊಡ್ತಾರೆ, ಮ್ಯಾನೇಜರಿಂದ ಹಿಡಿದು ಎಲ್ಲ ಕ್ಲರಿಕಲ್ ಎಲ್ಲ ಸ್ಟಾಫ್ನವರು ನಮ್ಗೆ ಕೊಡ್ತಾರೆ. ಕೆಲವರು ಸೊಸೈಟಿಯವರು ಸಹ ಇಲ್ಲಿ ನಾವು ಅಕೌಂಟ್ ಓಪನ್ ಮಾಡಿದ್ದೇವೆ, ನಾವು ಯಾವಾಗಲೂ ಅವರಿಗೆ ಹೇಳ್ತಾ ಇದ್ದೇವೆ ಭಾರತ್ ಬ್ಯಾಂಕಲ್ಲಿ ಅಕೌಂಟ್ ಓಪನ್ ಮಾಡಿ ಒಳ್ಳೆ ಸರ್ವಿಸ್ ಕೊಡ್ತಾರೆ ಅಂತ. ಹೀಗೆ ಮುಂದೆ ಸಹ ನಿಮ್ಮ ಸರ್ವಿಸ್ ಒಳ್ಳೆಯದಿರಲಿ, ನಮ್ಮದು ಕೋಆಪರೇಷನ್ ಹೀಗೆ ಇರಲಿ ಅಂತ ಹೇಳುತ್ತಾ ನಿಮಗೆ ಪುನೊಮ್ಮೆ ಅಭಿನಂದನೆ ಸಲ್ಲಿಸ್ತಾ ಇದ್ದೀನಿ. ಆಲಿವರ್ ರಾಬಿನ್ ಡೇಸ, ಪ್ರದೀಪ್ ಆಳ್ವಕದ್ರ, ಚಿರಾಯು ಪಾಲ್, ಕೆ ಸುಬ್ರಹ್ಮಣ್ಯರಾವ್, ಮಂಜುನಾಥ್, ಜಯಪ್ರಕಾಶ್ ಶೆಟ್ಟಿ, ನಿತೇಶ್ ಕೆ, ಚಂದನ್, ವರದರಾಜ್ ಶೆಟ್ಟಿ, ಬಿ ಶ್ರೀಕಾಂತ್ ಕಾಮತ್, ಜಯಂತ್ ಅನಿಲ್, ಆನಂದ್ ಕೆ ಇಂಚ ಭಾರತ್ ಬ್ಯಾಂಕ್ ಗಿರಾಕಿಲು ಪಾಲ್ದೆ ತುಂಡೇರು. ಭಾರತ್ ಬ್ಯಾಂಕ್ ಕಂಕನಾಡಿ ಶಾಖೆ ಮ್ಯಾನೇಜರ್ ಶಕುಂತಲಾ ನಿರೇಂದ್ರ ಪಾತಿರ್ದು ಒಂದು ಕಸ್ಟಮರ್ ಫ್ರೆಂಡ್ಲಿ ಬ್ಯಾಂಕ್ ಆದಿತ್ತದು ಕರೆನ 44 ವರ್ಷಲೆಡ್ದು ಎಡ್ಡೆ ಸೇವೆ ಒದಗಾದು ಗಿರಾಕಿಲ್ನ ಮೆಚ್ಚುಗೆ ಪಡಿತಂಡು ಭವಿಷ್ಯಡ್ಲ ಎಡ್ಡೆ ಸೇವೆಯನ್ನು ಭಾರತ್ ಬ್ಯಾಂಕ್ ಒದಗಾವಡು ಮಾತ ಗಿರಾಕಿಲಿಗೆ ಬ್ಯಾಂಕ್ ಎಡ್ಡೆ ಬಯಕೊಂಡು ಪಂಡೇರು. As you all know, Bharat Bank is the customer friendly bank. Our bank has been rendering useful banking services to our esteemed customers for the last 44 years. I take this opportunity to thank our customers who have encouraged and supported us all these years. Customer is a king. With this noble objective, we assure our customers for rendering best services to them even in future. I also thank the management of Bharat Bank for guiding and encouraging us to contribute our best efforts to the growth of the bank. ಬಿಜೆಪಿ ಸರ್ಕಾರಡು ಹಿಂದೂ ನಾಯಕರಿಗೆ ಪ್ರಾಮುಖ್ಯತೆ ಇಜ್ಜಿ ಮುತಾಲಿಕ್ ಬೊಕ್ಕ ನಾಯಕರಿಗೆ ಕೊರೋನಾ ಭದ್ರತೆಯನ್ನು ಪಿರದೇ ಇದಿருந்து ಹಿಂದೂ ಮಹಾಸಭಾದ ರಾಜ್ಯ ಗುರು ಕಾರ್ಯರು ರಾಜೇಶ್ ಪವಿತ್ರನ್ ದೂರ್ದೇರು ಆರು ಕುಡ್ಲಡು ಸುದ್ದಿ ಕೂಟುಡು ಪಾತಿರ್ದು ಆರನ ಜೀವದೆಪ್ಪೆರ ತೂವೊಂದುಲ್ಲಿருந்து ಸಂಶಯ ತಿರಿಪಾದೇರು. ಹಿಂದೂ ಮಹಾಸಭಾದ ರಾಜ್ಯ ಗುರು ಕಾರ್ಯರು ರಾಜೇಶ್ ಪವಿತ್ರನ್ ಕುಡ್ಲಾಡು ಸೋಮವಾರ ಸುದ್ದಿ ಕೂಟುಡು ಪಾತಿರ್ದು ತನ್ನ ದುಂಬುತ ಕಾರ್ ಡ್ರೈವರ್ ಸುರತ್ಕಲ್ ಮುಕ್ಕದ ಕಿರಣೇರ್ನ ಇಲ್ಲಡೆ ಆಗಸ್ಟ್ 17ಕ್ಕೆ ರಾತ್ರಿ 9 ಗಂಟೆಗೆ ಗುರುತಾರ್ಥದ ಅಂತಿನ 5 ಜನ ಬತ್ತದು ತನ್ನ ಬಗೆಟ್ ಪೋಪರಿ ಬರ್ಪರಿ ಬೊಕ್ಕ ವಹಿವಾಟು ಬಗೆಟ್ ವಿಚಾರಿಸಿದಿರು. ಅಪಗ ನಿಕ್ಲು ಏருந்து ಕೇನ್ನಾಗ ಇಂಕ್ಲು ಸಿಸಿಬಿ ಪೊಲೀಸ್ ಏருந்து ಪಣ್ಣದು ಪಿಸ್ತೂಲ್ ತೋಜಾದು 2 ಲಫನಿಯರ ಬಲ್ಲಿಂದ ತಾಕೀತು ಮಲ್ತಿದಿರು. ಈ ಬಗೆಟ್ ಅಪಗನೆ ಸುರತ್ಕಲ್ ಪೊಲೀಸ್ ಸ್ಟೇಷನ್ ಬೊಕ್ಕ ಕುಡ್ಲನಗರ ಪೊಲೀಸ್ ಕಮಿಷನರಿಗೆ ದೂರು ಕೊಡ್ತೀರು. ಆ ರಾತ್ರಿ ಕಿರಣ್ ಇಲ್ಲಡೆ ಬತ್ತನಕ್ಲು ಹಿಂದುಡುಂದು ತನಕ ನಿಗಂಟ ಆತನು. ಬಿಜೆಪಿ ಸರ್ಕಾರಡು ಹಿಂದೂ ನಾಯಕರಿಗೆ ಪ್ರಾಮುಖ್ಯತೆ ಇಜ್ಜಿ ಮುತಾಲಿಕ್ ಸೇರಿದು ನಾಯಕರಿಗೆ ಕೊರೋನಾ ಭದ್ರತೆಯನ್ನು ಬಿಜೆಪಿ ಪಿರದೇ ಇದೆಂದು ರಾಜೇಶ್ ಪವಿತ್ರನ್ ಪಂಡೇರು. ಈ ಬಗೆಟ್ ಸರಿಯಾಯಿನ ತನಿಖೆ ನಡಪಾವಡು ತನಿಖೆ ನಡಪಾಯರ ಪೊಲೀಸರಿಗೆ ಬುಡು ಮನಸ್ಸದ ಸ್ವಾತಂತ್ರ್ಯ ಕೊರ್ಲೆಂದು ಆರು ಒತ್ತಾಯ ಮಲ್ತೇರು. ಧರ್ಮೇಂದ್ರ ಬೊಕ್ಕ ಹಿಂದೂ ಮಹಾಸಭಾದ ನಾಯಕರು ಸುದ್ದಿ ಕೂಟೊಡಿತೇರು. ಪುತ್ತೂರು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದಾನಿ ವಿಶ್ವ ಹಿಂದೂ ಪರಿಷತ್ದ ಸ್ಥಾಪನಾ ದಿನದ ಲೆಕ್ಕೊಡು 12ನೇ ವರ್ಷದ ಪುತ್ತೂರು ಮಸರುಡಿಕೆದ ಉಚ್ಚಯ ಆಚರಣೆ ಮಾಡ್ತೇರು. ಶೋಭಾಯಾತ್ರೆ ಉದಿಪ್ಪನ ದುಂಬತ್ತ ಬೋಳುವಾರ್ ಓಂ ಶ್ರೀ ಶಕ್ತಿ ಆಂಜನೇಯ ಮಂತ್ರಾಲಯಡು ಪ್ರಾರ್ಥನೆ ನಡಪಾಯರು.
ಪುತ್ತೂರುಡು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದಾನಿ ವಿಶ್ವ ಹಿಂದೂ ಪರಿಷತ್ದ ತಾಪನ ದಿನತಲೆಕೊಡು 16ನೇ ವರ್ಷದ ಪುತ್ತೂರು ಮಸರೂಡಿಕೆ ಉಚ್ಚಯ ಅಟ್ಟಣೆ ಮಲ್ತಿತ್ತೇರು. ಪುತ್ತೂರು ಪೇಂಟದ 17 ಕಡೆಟ್ ಪೇರು ಕೊಜಪು ಬಣ್ಣದ ನೀರು ದಿಂಜಾದು ಕುಜಿಲಿನ ಎತ್ತರೊಡು ನೇಲ್ಪಾದು ದೊಂಪದಂಚ ಕಟ್ಟದೆತ್ತೇರು. ಶೋಭಾಯಾತ್ರೆ ಉದಿಪನ ದುಂಬತ್ತ ಬೊಳುವಾರು ಓಂ ಶ್ರೀ ಶಕ್ತಿ ಆಂಜನೇಯ ಮಂತ್ರಾಲಯಡು ಪ್ರಾರ್ಥನೆ ನಡಪಾಯಿನಿಡ್ದು ಬೊಕ್ಕ ಮಹಾವೀರ ಆಸ್ಪತ್ರೆದ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ ತಾರಾಯಿದರ್ತದು ಶೋಭಾಯಾತ್ರೆ ಉದಿಪನ ಮಲ್ತೇರು. ಬಜರಂಗದಳ ಪುತ್ತೂರು ಜಿಲ್ಲೆ ಸಂಯೋಜಕರು ಭರತ್ ಕುಂಡೇಲ್ ಬಾವುಟ ಕುರ್ದು ಶೋಭಾಯಾತ್ರೆಗೆ ಚಾಲನೆ ಕೊರಿಯರು. ಬ್ರಹ್ಮನಗರದ ನರೇಶ್ ಬೊಕ್ಕ ಕೂಟದಕ್ಲು ಅಟ್ಟಿಕರ ಪುಡಪ್ಪುನೆತ ಒಟ್ಟುಗೂ ಶೋಭಾಯಾತ್ರೆ ಪಿದಾಂಡು. ವೀರ ಸಾವರ್ಕರ್ ಚಿತ್ರಪಟ ಇತ್ತಿನ ಗಾಡಿ ಸಂಗೀತ ನಲಿಕೆ ಐಡ್ದು ಪಿರೌಡು ಕೃಷ್ಣಾರ್ಜುನ ರಥ ಇತ್ತಂಡು. ಪೊಡಿ ಜೋಕುಲು ಆನ್ಯಲಕ್ಷ್ಮಿ ಕೃಷ್ಣೆ ಆದು ಲಕ್ಷ್ಮೀ ಅರ್ಚನ್ ಅರ್ಜುನೆ ಆದು ರಥಟು ಗುಮನ ಒಯ್ತೇರು. ರಥದ ಪಿರೌಡು ಶ್ರೀಕೃಷ್ಣನ ಸ್ತಬ್ಧ ಚಿತ್ರ, ವಿಟ್ಲದ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಚಂದಳಿಕೆ ಮುಕ್ಲಿನ ತಾಲೀಂ ಪ್ರದರ್ಶನ, ಕಲ್ಲಡ್ಕ ಶಿಲ್ಪ ಬಳಗದ ಕೀಲ್ಕುದುರೆಗೊಂಬೆ, ಶ್ರೀದೇವಿ ಬೀಡ್ಸ್ ಪುತ್ತೂರು ಮುಕ್ಲೆಡ್ದು ನಾಸಿಕ್ ಬ್ಯಾಂಡ್ ಶೋಭಾಯಾತ್ರೆ ಇತ್ತಂಡು. ಬೊಳುವಾರ ಆಂಜನೇಯ ಮಂತ್ರಾಲಯಡ್ದು ಮುಖ್ಯ ಮಾರ್ಗ ಅದು ಪೋಸ್ಟ್ ಆಫೀಸ್ ಕೈತಲರ್ದು ದೇವಸ್ಥಾನದ ಕಂಡುಗು ಪೋದು ಅವಳು ಸಭಾಲೇ ಸಾದು ಬಸ್ ಸ್ಟ್ಯಾಂಡ್ ಡೇ ಸಾಗದು ಕಲ್ಲಾರೆ ಐದು ಬೊಕ್ಕ ಅರುಣ ಸಿನಿಮಾ ಟಾಕೀಸ್ ಆದು APMC ಮಾರ್ಗ ಆದು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಕಂಡುಡು ಶೋಭಾಯಾತ್ರೆ ಅಕೇರಿಯಾಂಡು. ಗುರಿ ಮುಟ್ಟುವ ತಬಕದಲ್ಲಿದ್ದಾರೆ. ಮುಂದಿನ ತಂಡ ಇಡಗಿನಿತ್ತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನಲಾತ್ ಮನರಂಜನೆಗಾದು ತೂವೊಂದಿಪ್ಲೆ ನಮ್ಮ ಕುಡ್ಲ 24/7 ಸೊಲ್ಮೇಲು.